Hi ನಮಸ್ತೆ ಮಾತಿರೆಗ್ಲ, welcome back to my YouTube channel. ಮಾತಿರ್ಲ ಸೌಖ್ಯ ಉಳ್ಳಾರ್ ಪಂದ್ ಎನ್ನು ಅಂಚನೆ ಇನಿತ ವೀಡಿಯೋನು ಸುರು ಮಲ್ತೊಂದುಲ್ಲೆ. ಮಾತಿರ್ಲ ವೀಡಿಯೋ ಫುಲ್ ತೋದು ಸಪೋರ್ಟ್ ಕೊರ್ಲೆ, ಅಂಚನೆ ಸುರು ತೂಪಿನಗುಲು ಸಬ್ಸ್ಕ್ರೈಬ್ ಆಲೆ. ಅವೇ ಯಾನ್ ಇನಿ ಕಾಂಡೆ ತಿಂಡಿ ಪೊಂಡಿ ಮಲ್ಪೊಗ ಪಂದ್ ಕೋಡೆ ಬಯ್ಯಡು ಉರ್ಪೆಲಾರಿನ್ ನೆನೆತಿದಿತ್ತೆ. ಅಂಚ ದಿತ್ತವೇನು ಕಡೆ ಒಂದುಲ್ಲೆ ಮಿಕ್ಸಿ ಜಾರಡು ಮಾತಾರಿನ್ ಪಾರ್ದು ಉರ್ಪೆಲರಿತ ಒಂಜಿ ಬಂದನ್ಲ ತಯಾರು ಮಲ್ತೆ. ಅಂಚನೆ ಮಿಕ್ಸಿಡ್ ಸಣ್ಣ ಆಪುಂಡು, ಸಣ್ಣ ಮಲ್ತದು ಒಂತೆ ಅನ್ ಬಾಡವೆ, ಅಂಚ ಅದು ಒಂತೆ ಗಟ್ಟಿ ಬರ್ಪುಂಡು. ಅಂಚ ಇತ್ತೆ ಮಾತ ಪೊಂಡಿಲ್ನ ಪತ್ತದು ಇತ್ತೆ ಬೇಯರ್ದಿ ಒಂದುಲ್ಲೆ. ಇತ್ತೆ ಪೊಂಡಿ ಬೇಯ್ತಂಡು 15 ನಿಮಿಷಡು ನಮಕ್ ಪೊಂಡಿ ರೆಡಿ ಆಂಡ್. ಅಂಚನೆ ಚಾಲ ಮಲ್ತೆ ಆನ್. ಇನಿ ಎಂಕ್ ದಾದನ್ನಾಗ ಪಿದೈ ಪೋರೆಂಡು, ಇನಿ ದೈವದಿಲ್ಲ ಪೋರೆಂಡು. ಅಂಚಾದ್ ಯಾನ್ ಕಾಂಡೆ ಬೇಗನೆ ಲಕ್ಕುದು ರೆಡಿ ಆವಡತ ಪಂದ್ ಮಾತ ಮಾತ ಬೇಲೆನ್ಲ ರಪ ರಪ ಮಲ್ತೊಂದುಲ್ಲೆ. ಅಂಚನೆ ಮೀಯರೆಗ್ ಬೆಚ್ಚ ನೀರು ದೀತ ದಿಕ್ಕೆಳ್ಳು. ಇನಿ ದೈವದಿಲ್ಲಗ್ ಪೋವೊಡು ದುಂಬು ಎಂಕೊಂಜಿ ದೇವಸ್ಥಾನಗ್ಲ ಪೋರೆಂಡು. ಅಂಚಾದ್ ಯಾನ್ ಕೆಮ್ಮಣ್ಣು ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನಗ್ ಬೈದೆ. ಉಂದು ಎಂಕಲ್ನ ಕುಲದೇವೆರ್ಲಂದ್. ಅಂಚಾದ್ ದೈವದಿಲ್ಲ ಪೋವೊಡು ದುಂಬು ದೇವಸ್ಥಾನಗ್ಲ ಬರ್ಕ ಪಂದ್ ಅಂಚ ಬತ್ತೆ. ಕಾಂಡೆ ತೂವನಗ ಏರ್ಲ ಇಜ್ಜೆರ್, ದೇವೆರ್ಲ ಯಾನ್ಲ ಆತೆ. ಬೊಕೊಂಜಿ security guard uncle ಇತ್ತೆರ್, ಈತೆ ಆರ್ ನಿದ್ರೆಡ್ ಬೂರೊಂದಿತ್ತೆರ್. ಅಂಚಾದ್ ದೇವಸ್ಥಾನದ ಉಲೈ ಆರಾಮಡ್ ವಿಶ್ರಾಂತಿಡ್ ಉಲೈ ಆರಾಮಡ್ ಪೋದು ಕೈ ಮುಗಿದು ಮಾತ ಬತ್ತೆ. ಆನ್ ಪಿದಯ್ಡ್ ಮಂಗೇರ್ಲೆನ ಕಾಟ, ನರಮನಿ ಇಜ್ಜಿಡಲ ಮಂಗೇರ್ಲುಲ್ಲ 4 ಮೀಟ್ಲ. ಅಂಚನೆ ಮುಲ್ತುರ್ದಿತ್ತೆ ದೈವದಿಲ್ಲ ಪೋರಂಡು. ಇನಿ ದಾದನಗ ದೈವದಿಲ್ಲಡ್ ಒರಿದಿನಂಚಿನ ನಮ್ಮ ಚೌತಿ ಪೂಜೆಲ ತುಳಸಿ ಪೂಜೆಲ ಒರಿದನು. ಅಂಚಾದ್ ಅವು ಮಲ್ಪರೆಗಿತ್ತಂಡು. ಅಂಚ ಎಂಕಲ್ನ ಭೂತಗ್ ಮಲ್ಪುನಾರ್ ಮಾಮ ತೀರ್ದಿತ್ತೆರ್. ಅಂಚಾದ್ ಕೆಲವೊಂಜಿ ಒರಿದಿನೇನ್ ಮಾತ ಮಲ್ತೊಂದುಲ್ಲ. ಅಂಚ ಚೌತಿ ಪೂಜೆಲ ತುಳಸಿ ಪೂಜೆಲ ಒರಿದಿತ್ತಂಡು. ಏನ ಮಾರೆ ಒಂಜೆಲ್ಲ ಕಂಗಿ ಪೂರ ಮುಜ್ಜ ಅಂತಲ್ಲ. ಇನಿ ನಮ್ಮ ದೈವದಿಲ್ಲಡ್ ಚೌತಿ ಪೂಜೆ ಅಂಚನೆ ತುಳಸಿ ಪೂಜೆ ರಡ್ಡಲ ಅವರೆ ಉಂಡು. ಅಂಚಾದ್ ಎಂಕೆಂತು ಚೌತಿ ಪೂಜೆ ಸುರು ತಿಕ್ಕುನು ದೈವನ್ನಾಗ ಚೌತಿ ಪೂಜೆ ರಡು ಗಣಪತಿನ್ ದೀಪುಂಡು. ಐಕೋಸ್ಕರವಾದ್ ಇನಿ ಸುರುತ ಎಂಕ್ ಚೌತಿ ಪೂಜೆ ಎಂಕ್ ತಿಕ್ಕಿನಿ ದೈವದಿಲ್ಲಡ್. ಅಂಚ ಮಾಮ ಗಂಧಾರ ಎತ್ತೊಂದುಲ್ಲೆರ್. ಬಾಬು ಬೋಡೆ ತಲೆ ಬಾರಿ ಅಡ್ಡತೆ. ಮೂಲ್ ಚಿಕ್ಕಮ್ಮ ಮಲ್ದಿನಂಚಿನ ಬಂದದ ಒಂಜಿ ಉಂದೆನ್ ಮಾತ ಎಣ್ಣೆಡ್ ಕಾಯ ಒಂದುಲ್ಲೆರ್. ಎಂಕ್ ಉಂದು ಮಾತ ಸುರು ಇಂದ್ ಪನ್ಪೆ ದಾಯೆ ಪನ್ನಗ ಯಾನ್ ತೂತಿಲ್ನೆಜ್ಜಿ. ಅಂಚ ಇನಿ ಚೌತಿ ಪೂಜೆಗ್ ದೈವೊಲೆಗ್ ಮಾತ ಉಂದೆನ್ ಮಾತ ಗುಡ್ಡೆದ ದೈವೊಲು ಸಾನದ ದೈವೊಲೆ ಮಾತ ಉಂದೆನ್ ಮಾತ ದಿವರೆ ಉಂಡು. ಅಂಚ ಇತ್ತೆ ಗುಡ್ಡೆದ ಒಂಜಿ ದೈವದವುಲು ಮಾತ ದಿವರೆಗ್ ಪೋತೆರ್. ಅಂಚಾದ್ ಯಾನ್ಲ ಪೋವೊಂದುಲ್ಲೆ. ದಾದನ್ನಾಗ ಗುಡ್ಡೆಡ್ ಸುಮಾರ್ ದೈವೊಲೆನ್ ಮಾತ ದುಂಬು ಹಿರಿಯಕುಲು ಮಾತ ನಂಬುದಿನ ಮಾತ ಉಂಡು. ಅಂಚ ಲೆಕ್ಕೆಸಿರಿ ಬೊಕ ನಾಗನ ಬನಲ ಉಂಡು. ಯಾನ್ ಇದ್ದ ಮುಟ್ಟ ಪೋತುಜಿ ಐಕೋಸ್ಕರ ಚಿಕ್ಕಮ್ಮನಗುಲು ಬಲ ಪೋಯಿ ಇಂದ್ ಪಂಡೆರ್. ಐಕೋಸ್ಕರವಾದ್ ಯಾನ್ ಮೂಲು ಬೈದೆ. ಅಂದು 4 ಮೇಟ್ಲ ಕಾಡು ವನಕಲ್ನ ನಡುಟ್ಟು ತಂಪಾತುಂಡು. ಅಂಚಾದ್ ಒಂಥರ ಕ್ಲೈಮೇಟ್ ಅಂದ್ ಮಸ್ತ್ ಶೋಕು ಉಂಡು ಹವಾಮಾನ. ಅತೇ ಜಾಗ್ರತೆಲ ಆವೊಡು ದಾಯೆ ಪನ್ನಗ ನಮಕ್ ಇಂಚಿನ ಮಾತ ಏರ್ ತಗ್ಗಡ್ ಮಾತ ನಡಪುಜಿ. ಅಂಚಾದ್ ನಡಪುನಗನಂತೆ ಜಾಗ್ರತೆ ಮೆಲ್ಲ ಮೆಲ್ಲ ನಡತೊಂದು ಪೋವೊಂದುಲ್ಲೆ. ಒಂತಿರ್ತ ಜಪ್ಪರೆಗಿಂದು ಪಾದೆ ಮಲ್ದಿಲಕುಂಡು ಅದೇ ಅವೇ ಅಡೆ ಪೋಲಿ. ತುಳಿಯರ್ ಶೋಕು ಪಲ್ಲಿ ಏನಂದದು ಅವು ಒಯ್ಕ ಹಾಪುಂಡು ಪಲ್ಲಿ. ಅವು ಜೋಕುಲು ಉರ್ಚು ಆತ ಮಾಸ ಮಾಸ ಐಕ್ ನೆತ್ತ ಬೇರಿಂದ ಎತ್ತದು ಜೀರಿಗೆ ಪಾಡ್ದು ಗುದ್ದುದು ಕಷಾಯ ಮಾಡ್ಕೊರು. ಪುದರ್ದಾದಿ ಏನೇ ಏನ ನೆಲ ಮುಚ್ಚಿಲು. ನೆಲ ಮುಚ್ಚಿಲು. ಗಿಡದ ಕಸಾಯಿ. ಗಿಡದ ಕಸಾಯಿ. ಒಂದು ಮುಚ್ಚಿ ಅತ್ತಿಯೇ ಉಂದಕ್ಕೆ ಬೇತ. ಕಾಡು ಬೆಳೆಸಿ ನಾಡು ಉಳಿಸಿ ಇಂದು ಪನ್ಪೆರ್. ಅಂಚನೆ ನಮ್ಮ ಕಾಡುಡು ತಿಕ್ಕುನಂಚಿನ ಆಕ್ಸಿಜನ್ ನಮಕ್ ನಾಡುಡು ತಿಕ್ಕುಜಿ. ಅಂಚನೆ ಮುಲ್ತ ಒಂಜಿ ಹವಾಮಾನ ನಮಕ್ ಒಂಥರ ಜೀವಗು ಒಂಥರ ತಂಪು. ಅಂಚನೆ ಕೆಲವೊಂಜಿ ಗಿಡ ಮೂಲಿಕೆದ ಮರ್ದುಲು ಮಾತ ತಿಕ್ಕುನಿ ನಮ್ಮ ಕಾಡುಡು ಇಂದ್ ಪನೊಲಿ. ಅಂಚ ಎಂಕುಲು ಅಲ್ತುರ್ದು ಬತ್ತ ಇತ್ತೆ ಮೂಲು ತೋರಣ ಮಾತ ಕಟ್ಟುದ ಕುಕ್ಕೊದಿರೆತ. ಅಂಚ ಒಂಜಿ ತುಳಸಿ ಪೂಜೆಗ್ ಬಯ್ಯಗ್ ರೆಡಿ ಮಲ್ತ ಆತುಂಡು ತೋರ. ಗುಡ್ಡೆದ ಭೂತದ ಕೆಲವು ದೈವಲುಲ್ಲ, ಅಂಚಾದ್ ದೈವಲೆಗ್ ಮಾತ ಇತ್ತೆ ಚೌತಿ ಪೂಜೆದ ಒಂಜಿ ಮಾತ ಬಲಸ ಬಲಸದ ಕೈ ಮುಗ್ಯೆರೆ ಮಾತ ಉಂಡು. ಬಾರಿ ಎಡ್ಡೆ ಮನಸ್ಸಿನಾಗುಲು ಮನಸ್ಸಾಗಿ ಬರ್ಪಿನಗುಲು ಚೂರ್ಪಾಡೆ ಯಾವ ಯಾವ ಅಕ್ಕ ಯಾನೊಂದೇನು ಪಾಯಸ ಎನ್ನಿನದೆ. ಮಧ್ಯಾಹ್ನದ ವನ ಸಾಯಿ ಬೊಕ್ಕ ಮೂಲ ತುಳಸಿ ಪೂಜೆಗ್ ತುಳಸಿ ದಿಗ್ ಮಾತ ಅಲಂಕಾರ ಮಲ್ತೊಂದುಲ್ಲೆರ್. ತೋರಣ ಕಟ್ಟುದು ಪೂ ಮಾತ ಮಲ್ತುದು. ಅಂಚ ಮಧ್ಯಾಹ್ನ ಬೊಕ್ಕದ ಬೇಲೆ ತುಳಸಿ ಪೂಜೆದ ಅಟನೆ. ಅಕ್ಕ ದೊಡ್ಡ ದೊಡ್ಡ ಭಯಂಕರ. ಈ ಸರಿ ನಮಗೆ ತಲ್ಪನಾಗಿ ಬರ್ಲು ನೋಡಿ ಎಂಚಿನ ಖುಷಿಯಲ್ಲಿ. ಹೆಂಗ ಸತ್ಯಲ್ಲ ಮೋಡಿಕೆ. ಯಾವೊಂದು ನಮ್ಮ ಈ ವರ್ಷಡ್ ಒರಿದಿನಂಚಿನ ಚೌತಿ ಪೂಜೆ ಅಂಚನೆ ತುಳಸಿ ಪೂಜೆಲ ಪೊರ್ಲುಡೆ ಆಂಡ್. ಅಂಚನೆ ಮಾತೆರ್ಲ ಎಡ್ಡೆ ಮನಸ್ಸುಡು ಆಶಿಸಂಡ ಒಂಜಿ ಕೆಲಸ ಪೊರ್ಲುಡೆ ಆಪುಂಡುಗೆ ಪನ್ಪಿನ ಒಂಜಿ ಪಾತೆರ ಏಪಲ ಸುಳ್ಳತ್ತ್. ಅಂಚನೆ ಮಾತೆರ್ಲ ಎಡ್ಡೆಡ್ ಇತ್ತುಂಡ ಮಾತ್ರ ಒಂಜಿ ಕುಟುಂಬ ಒರಿಯೆರೆ ಸಾಧ್ಯ ಪನೊಂದು ಇನಿತ ಒಂಜಿ ನಮ್ಮ ದೈವದಿಲ್ಲದ ಕೆಲಸಲ ಆಂಡ್. ಐಡ್ ಬೊಕ್ಕ ಯಾನ್ ಮೂಲು ಬಯ್ಯಡ್ ಮುಂಡೇರ್ದ ಅಪ್ಪೆನಡೆಗ್ ಬತ್ತೆ. ಇನಿ ಮುಂಡೇರ್ಡ್ ಲಕ್ಷ ದೀಪೋತ್ಸವ ಅಂಚಾದ್ ಅಪ್ಪೆನ ಲಕ್ಷ ದೀಪೋತ್ಸವ ಗ್ ಬೈದೆ ಯಾನ್. ಅಂಚನೆ ಲಕ್ಷ ದೀಪಡ್ ಅಪ್ಪೆ ಬಾರಿ ಲಾಯ್ಕುಡು ಒಂಜಿ ದೇವಸ್ಥಾನ ಉಂದು ಶೃಂಗಾರ ಆತುಂಡು. ಲೈಟಿಂಗ್ ಡ್ ಆವಡ್ ಅಂಚನೆ ಉಲಾಯಿಡ್ ದೀಪಾಲಂಕಾರ ಆವಡ್ ಬಾರಿ ಶೋಕು ಆತುಂಡು. ಅಂಚನೆ ಎಂಕುಲು ಬರ್ನಗ ಮೂಲು ಉಲಾಯಿಡ್ ಅಪ್ಪೆಗ್ ಬಲಿ ಆವೊಂದಿತ್ತುಂಡು. ಅಂಚ ಬಲಿ ಆದ್ ವನಸ್ ಆದ್ ಬೊಕ ಮುಲ್ತುರ್ದು ಪಿದಾಡಿಯ. ಅಪ್ಪೆ ಕಟ್ಟೆದ ಪೂಜೆಗ್ ಪೋತೆರ್ ಅಂಚಾದ್ ಎಂಕುಲು ಬೊಕ ಮುಲ್ತುರ್ದು ಪಿದಾಡಿಯ. ಅಂಚನೆ ಎನ್ನ ವೀಡಿಯೋ ತೂದು ಸಪೋರ್ಟ್ ಮಲ್ತಿನಗಲೆ ಮಾತೆರೆಗ್ಲಾ ಸೊಲ್ಮೆಲು. ನನಾತ್ ನಿಗಲ್ನ ಸಪೋರ್ಟ್ ಇಂಚನೆ ಉಪ್ಪಡ್. ಅಂಚನೆ ವೀಡಿಯೋ ಸುರು ತೂಪಿನಗುಲು ಸಬ್ಸ್ಕ್ರೈಬ್ ಬಾಲೆ ಪನೊಂದು ಇನಿತ ವೀಡಿಯೋ ನ್ ಮುಗಿತೊಂದುಲ್ಲೆ. ನೆಕ್ಸ್ಟ್ ವೀಡಿಯೋ ದೊಟ್ಟು ಬರ್ಪೆ. ಅದ ಮುಟ್ಟ ಮಾತೆರೆಗ್ಲಾ take care, bye bye, thank you for watching.